ಅಲ್ಲ ಬರ್ಸೆ ಬಾ ಬರೋಂದು ಇಪ್ಪುನ. 9 ತಿಂಗಳ ಬರ್ಸನೆ ಕಡೆ. ಮಧ್ಯಾಹ್ನ 1 ಗಂಟೆ ದುಂಬು ಬಲೆ ಭಾಗಮಂಡಲ ಬರ್ಪುನೆಂಡ ಇಜ್ಜಿಂಡ 3 ಗಂಟೆ ಹಿಡ್ದು ಬುಕ್ಕ ಬಲೆ. ಎದ್ದು ದುಂಬು ಕ್ಲೋಸ್ ಆಪುಂಡು. ಅಡ್ಡ 1 ಗಂಟೆ ಹಿಡ್ದು 3 ಗಂಟೆ ದೇವಸ್ಥಾನ ಕ್ಲೋಸ್ ಇಪ್ಪುಂಡು. Please subscribe our channel. Bye guys. Everybody ask me how I know. I smiled at them and said she told me so. Everybody ask me how I know. I smiled at them and said she told me so. Everybody ask me how I Bhagamandala ಹೋಗೋಣ ಬಸ್. ಭಾಗಮಂಡಲ ಆಡ್ದು ತಲಕಾವೇರಿ. ಭಾಗಮಂಡಲ ಈಗ ಅದು ಓಪನ್ ಇಪ್ಪಂದು, ಮಧ್ಯಾಹ್ನ ಕ್ಲೋಸ್ ಆಗ್ಬೋದು. ಅಲ್ಪ ತಲಕಾವೇರಿ, ಇದು ತಲಕಾವೇರಿ ನಮ್ಮ ರಿಟರ್ನ್ ಭಾಗಮಂಡಲ ಆಚೆ ಬರೋದು. ಒಂದು ಐತಾತು ನಮಗೆ ಗೋಲ್ಡನ್ ಟೆಂಪಲ್ ಹೋಗಿ, ಗೋಲ್ಡನ್ ಟೆಂಪಲ್ ರಾಶಿ ರಾಶಿ ಒಂದು ಸ್ವಲ್ಪ ಅಂಚ ಮಾತ. ನಾನು ಪ್ಲಾನ್ ಆಗ್ತದೆ. ನಾನು ಏನಂದ್ರೆ ನಮ್ಮ ದಾಲ ಪ್ಲಾನ್ ಇಜ್ಜಿ. ನೋ ಪ್ಲಾನ್, ಓನ್ಲಿ ರೈಡ್. ಮೈಸೂರು 130 ಕಡಿಮೆ ಮಾರೆ. ಇತ್ತೆ 131 ಮೈಸೂರು. ಎಂಚಿನ ಮಾರೆ, ಅಕುಲು ಲೊಕೇಶನ್ ಕರೆಕ್ಟ್ ಮಾಡದಿತ್ತೆರಾ? ನಮ್ಮಕು ಕಿಲೋಮೀಟರ್ ಮಾತ ಲೆಕ್ಕಿಜ್ಜಿ. ನಮ್ಮ ಕಿಲೋಮೀಟರ್ ಆ ಕಿಲೋಮೀಟರ್ ಲಕ್ಷ ಕಿಲೋಮೀಟರ್ ಹೋಗುದು ಅಷ್ಟು ದೂರ ಆಪುಂಡು. ಬೊಕ್ಕ Everybody ask me how I know. I smiled at them and said she told me so. Everybody ask me how I know. I smiled at them and said she told me so. Everybody ask me how I know. I smiled at them and said she told me so. Everybody, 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 everybody. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. Everybody ask me how I know. I smiled at them and said she told me so. Everybody ask me how I know. I smiled at them and said she told me so. Everybody, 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 everybody. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. I know. I know. Everybody ask me how I know. I smiled at them and said she told me so. I know. I know. ನಮ್ಮ ತಲಕಾವೇರಿಗಳ ನಮ್ಮ ಈ ರೂಟ್ ಉಂಡತೆ. ನಿಕ್ಲೆಗ್ ಈ ಬೋರ್ಡ್ ತಿಕ್ಕುಂಡು. ತರ್ತಕೊಂಡ ಬೆಂಗಳೂರು, ಮೈಸೂರು, ಮಡಿಕೇರಿ ಪೋಯರಾಪುಂಡು. ನಮ್ಮ ಭಾಗಮಂಡಲಕ್ಕೆ ಬೋಡ ನಮ್ಮ ಮುಲ್ಪರ್ದು ರೈಟ್ ಸೈಡ್. ನಮ್ಮ ಮಡಿಕೇರಿಗೆ ಪೋಯರಜ್ಜಿ, ಮುಲ್ಪರ್ದು ರೈಟ್ ಸೈಡ್ ಪೋಂಡ ಭಾಗಮಂಡಲ. ತಲಕಾವೇರಿ 42 ಕಿಲೋಮೀಟ್ರ್, ಭಾಗಮಂಡಲ 34 ಕಿಲೋಮೀಟ್ರ್. ಮಡಿಕೇರಿಗೆ ಸರ್ತ ಪೋಂಡ 3 ಕಿಲೋಮೀಟ್ರ್ ಉಂಡಿಗೆ. ಪೋಯಿ ಮುಲ್ಪರ್ದು ಸೀದಾ ಭಾಗಮಂಡಲ ಫಸ್ಟ್ ಭಾಗಮಂಡಲ ದಿಕ್ಕುನ ಬೊಕ್ಕ ಅಲ್ಪರ್ದು 10 ಕಿಲೋಮೀಟರ್ ದೂರ ಪೋಂಡ ತಲಕಾವೇರಿ ದಿಕ್ಕುಂಡು ಪೋಯಿ ತುಕ ನಿಕುಲು ನಾನು ಕ್ಯಾಮ್ರಾ ಪಿರವು ಉದಯ ಓಡಲು ಉದಯ ಓಡಲು ಭಾಗಮಂಡಲದ ಬೆಪ್ಪ ಬಂಡ ಹೆವಿ ಬಾರಿಶ್ because ಬಾರಿಶ್ ಓನಾಯ್ತು ಕ್ಯಾಮರಾ ಈಗ ಬುಳುಂ ಉಳೈ ರೋಡ್ ಮಾತ್ರ ದಾದ ಎಡ್ಡೆ ದಾದ ಏಟ್ ಎಡ್ಡೆ ಆಗ್ತದೆ ಟೂರಿಸ್ಟ್ ಬರ್ಪುನ ಪ್ಲೇಸ್ ಬಟ್ ಮೂಲು ಏಪ ಜರೆಯುಂಡು ಪನೆರ ಆಪುಜಿ ದಾಯೆ ಪಂಡ ಮುಲ್ಪದ ಮಣ್ಣಿಜ್ಜೆ ನಮ್ಮ ತುಳುಪೆರ ಕೈತಿಲೆಕ ಮುಲ್ಪ ಕೊಟ್ಟು ಮಾ ತಿಕ್ಕಾಸು ಬೋರ್ಡ್ ಇಜ್ಜಿ ಖಾಲಿ ಕೊಟ್ಟುಡೆ ಅರ್ಪು ತುಳುಪೆರ ಕೈ ಗೊತ್ತದೆ ನಮ್ಮ ಖಾಲಿ ಕತ್ತಿದಾಲ ಬೋರ್ಡ್ ಇಜ್ಜಿ ಕೈತೆ ಪಜ್ಜಿತ್ತಿನ. ಸೊ ಅಂಚಿ ತೂವೊಲಿ ಫುಲ್ ಕಾಡು ಕಾಡು ಆಲ ತೋಜುನೆ ಇಜ್ಜಿ ಮೈಂಡ್ ಬರ್ತದೆ. ಸೊ ನಮಕ್ ಆನಿ ಗ್ಯಾಂಗ್ ತಿಕ್ಕುದನೆ ಈ ಟೆಂಪಲ್ ಆತು ಅವನಾಗ ಇಜ್ಜಾಂಡ್ ಬಟ್ ಈ ಟೆಂಪಲ್ ಆತು. ಓ ಅಲ್ಪ ನಮಕ್ ವಿತೌಟ್ ಮನಿ ಇಲ್ಲೆಡ್ ಬನ್ನಗ ಓ ಮುಲ್ಪನೆ ನಮಕ್ ಒಂಜಿ ಕಾರ್ ಜವನೆ ತಿಕ್ಕುದನೆ. ಸೊ ಮುಲ್ಪರ್ದು ವಾರ್ತೇಳಿ ಇರತ್ಪೇಟೆ 28 ಕಿಲೋಮೀಟರ್, ಭಾಗಮಂಡಲ 30 ಕಿಲೋಮೀಟರ್, ತಲಕಾವೇರಿ 38 ಕಿಲೋಮೀಟರ್, ಕರಿಕೆ ಅವು ಕರಿಕೆ ಇದು ಬಾರಿಶ್ ಜಾಸ್ತಿ ಇತ್ತು. ಕ್ಯಾ ಕರೇಗಾ camera. Guys, look at that. So Madikeri famous ಆಯಿನ ಪಂಡ ಒರನೆ ಒರ ಗ್ಲಾಸ್ ಬ್ರಿಡ್ಜ್. ಸೊ ಇದು ಗ್ಲಾಸ್. ಎಸ್ ಗಾಯ್ಸ್, ಸೊ ನಮ್ಮ ಇತ್ತೆ ಒಲ್ಲ ಪಂಡ ಮೂಲು ಗ್ಲಾಸ್ ಬ್ರಿಡ್ಜ್. ಸೊ ಇತ್ತೆ ಬಂದಾತನ ತಿಪ್ಪೊಡು ಒಂಜಿ ಸಲ ಮಡಿಕೇರಿನ ಮಡಿಕೇರಿಡ್ ಫುಲ್ ಒರನೆ ಫೇಮಸ್ ಆಯಿನ ಪಂಡ ನಮ್ಮ ಬ್ರಿಡ್ಜ್, ಗ್ಲಾಸ್ ಬ್ರಿಡ್ಜ್. ಸೊ ಇತ್ತೆ ಎನ್ನ ಪ್ರಕಾರ ಅವು ಕ್ಲೋಸ್ ಆತುಂಡು. ಮೂಲು ವರ್ಷದ ತಿಪ್ಪೊಡು ಏಪ ಓಪನ್ ಆಪುಂಡು ಗೊತ್ತುಜ್ಜಿ. ಏರ್ಲ ಇಜ್ಜೇರು ಇಜಿನಾಲ ಮಿತ್ತ್ ಪೋವೊಂದಿಪ್ಪೆರ್ ಆದಿಪ್ಪೊಡು ಅಮೌಂಟ್ಲ ಅಂಚನೆ ಉಂಡು ಮಾರ್ರೆ ಏನ್ ಮನೋದು ಒರಿಯಾಗ್ ಎಂಕ್ ಗೊತ್ತುಜ್ಜಿ. ಪೋತುನಕುಲು ಪಂಡೆರ್ ಏನ್ ಮನೋದು ಮಾತ ಉಂಡು ಬ್ರೋ ಉಂಡು. ಗ್ಲಾಸ್ ಬ್ರಿಡ್ಜ್ ಉಂದೆ. ಸೊ ಭಾಗಮಂಡಲ ಪೋನಗ ನಿಕ್ಲೆ ತಿಕ್ಕುಂಡು. ಪ್ಲ್ಯಾನ್ ಮನ್ಪುನಗ ತೂವೊಂದು ಪ್ಲ್ಯಾನ್ ಮನ್ಪುಲೆ ಆಂಡ ಏಪ ಇಡೆ ಪರಿಯರ ಎತ್ತಿರ ನಿಕ್ಲೆಗ್ ಅದಕ್ಕೆ ಗ್ಲಾಸ್ ಬ್ರಿಡ್ಜ್ ಬರೋಡು ಒಂಜಿ ಪ್ಲಾನ್ ಮನ್ಪೊಡು. ಓಪನ್ ಇಪ್ಪುನ ಉಂಡೆ ಮಾತ ಓಪನ್ ಇಪ್ಪುಂಡು ಗ್ಲಾಸ್ ಬ್ರಿಡ್ಜ್ ಮಾತ ಓಪನ್ ಇಪ್ಪುನೆ ಕೇನೊಂಜಿ ಬರ್ಪೆ. ಸೊ ಪೋಯಿ ಭಾಗಮಂಡಲದ ನನೊಂಜಿ ಭಾಗಮಂಡಲ ತಲಕಾವೇರಿ ಕ್ಷೇತ್ರಕ್ಕೆ ಸ್ವಾಗತ. ಸೊ ನಿಕ್ಲೆಗ್ ಬ್ರಿಡ್ಜ್ ತೂದು ತಿಕ್ಕೊಡು ಪಂಡ ಓ ಭಾಗಮಂಡಲಗ್ ಪತ್ನಾಗನೆ ಪಕ್ಷ ಯಾರು ಏ ಪಕ್ಷ ಬರಬಾರ್ದ ಅಪರಾಧ ಪಕ್ಷನ ತ್ರಿವೇಣಿ ಸಂಗಮ ಕೆಳಗೆ. ಓ ಅಂಚ ಪಂಡ ಮೂಜಿ ತ್ರಿವೇಣಿ ಪಂಡ ಮೂಜಿ ಟೆಂಪಲ್ ಬೇಕು ಬೇರೆ ಇಲ್ಲ ಗೊತ್ತಿದ್ದು ಬ್ರೋ ಇದು ಬರ್ತಾನೆ ಕರೆಕ್ಟ್ ಫ್ಲೈಓವರ್ ಉಂಟು. ಫ್ಲೈಓವರ್ ಇಡೆ ಪೋಡ್ಚಿ ನಿಕ್ಲೆಗ್ ಭಾಗಮಂಡಲ ಬರೋದು ಇತ್ತಿರ ಫ್ಲೈಓವರ್ ಆಂಡ ಈಗ ನಿಕ್ಲು ಒಟ್ಟಿಗೆ ತಲಕಾವೇರಿ ಏನು ಪಂಡಂದೇರು. ಹಾಂ ರೈಟ್ ಕ್ಲೋಸ್ ಇದು ಕ್ಲೋಸ್ ಮನ್ಪೊಡು. ಇವಾಗ ನೀರು ಐಟ್ ಮಾತ ನನೋಡಿ ತ್ರಿವೇಣಿ ಸಂಗಮ ಭಾಗಮಂಡಲ ಬಾಡಿ ಸೈಡ್ ಭಗವತ. ಓ ಉಂದು ನಮ್ಮ ಉಬಾರ್ದ ಅಂಚನೆ ಫುಲ್ ಕ್ಲೋಸ್ ಬರ್ಸ ಬತ್ತು ಮುತ್ಕುನ. ಭಾಗಮಂಡಲ ರೀಚ್ ಆಯ. ಭಾಗಮಂಡಲ ರೀಚ. ಸೊ ಒಂದು ಭಾಗಮಂಡಲ ಉಲಾಯಿ ದೇವಸ್ಥಾನಕ್ಕೆ ಎಂಟ್ರಿ ಇಜ್ಜಿ ಮೂಜಿ ಗಂಟೆ ಹಿಡಿದು ಓಪನ್. ಸೊ ಇತ್ತ ಕ್ಲೋಸ್ ಫೋಟೋ ಮಾತಿಜ್ಜ. ಮುಲ್ಪ ಮಧ್ಯಾಹ್ನ ಒನ್ನಸ್ ನಾವು ಮೂಲೆ ಮಂತ್ನೆ ದಯ ಪಂಡ ಅನ್ನ ಸಂತರ್ಪಣೆ ಉಂಡು. ಸೊ ಐಕಾದ್ ಏ ಓಕೆ ಮರಟ್ ನೀರುಂಡ. ಸೊ ಇತ್ತ ಮಧ್ಯಾಹ್ನ ಒನ್ನ ಸಂತರ ಪೋಯಿ ಫುಲ್ ಚಳಿ. ಭಾಗಮಂಡಲ ನಮ್ಮ ಇತ್ತೆ ಪಿದಾಡು ಉಂಟುಂಡ. ಸೊ ತ್ರಿವೇಣಿ ಸಂಗಮ ಪಂಡ ಒಂಜಿ ತಲಕಾವೇರಿದ ಬರ್ತವೆ ನೀರು, ಬೊಕ್ಕೊಂಜಿ ಒಲ್ಪಡ್ದು ಬರ್ಪುಂಡು ಅಂತ ಗೊತ್ತಿಜ್ಜಿ. ಕೇನೋಡೋತೆ ಕೇಂಕ ಫೋಟೋ ಚೀತ ಮರ ಅಂತ ಚೀಚೂರು ಮಂತುಂಡ. ತ್ರಿವೇಣಿ ಸಂಗಮ ಪಂಡ ಮೂಲ ಆಪುಂಡು. ಓ ನೀರು ತೂಲೆ ಗಾಯ್ಸ್. ಒಂಚಿ ಬೆಂಚಿ ಮಾರ ಅಂಚಲ ನೀರು ಬರ್ಪುಂಡು. ಬಸ್ ಜೋರ ಉಂಟು. ಸೊ ನಾವಿತ್ತೆ ಕ್ಯಾಮರಾ ಅಂದಿದ್ದು ತೂಲ ಇದ್ದಿತ್ತ ಅಂಡ ಪೊರಿಗೆ ಆಪುಂಡು. ದೇವರುಲ್ಲೇರು ದಾದ ನಿಕ್ಲು ಒಂಜಿ ನೋಟ್ ಉಂಟು ಮಧ್ಯಾಹ್ನ 1 ಗಂಟೆ ದುಂಬು ಬಲೆ ಭಾಗಮಂಡಲ ಬರ್ಪುನೆ ಇಜ್ಜಿಂಡ 3 ಗಂಟೆ ಹಿಡ್ದು ಬುಕ್ಕ ಬಲೆ ಎದ್ದು ದುಂಬು ಕ್ಲೋಸ್ ಆಪುಂಡು. ಅಡ್ಡ 1 ಗಂಟೆ ಹಿಡ್ದು 3 ಗಂಟೆ ದೇವಸ್ಥಾನ ಕ್ಲೋಸ್ ಇಪ್ಪುಂಡು. ಒಣಸ್ ಇಪ್ಪುಂಡು ಮುಲ್ಪ ಎಂಕ ಒಣಸ್ ಇಕ್ಕುಂಡು. ಒಂಜಿ ಲೈನ್ ಬರೆದಿತ್ತೆರ್, ಟಾಪ್ ಲೈನ್ ಬರೆತೇರು. ಮುಲ್ಪದ ಒಣಸ್ದ ಡೇಟ್ ಎನ್ನ ಬುದರ್ ಬರೆದಿಪ್ಪೊಡು. ಅವು ಭಾಗ್ಯ ಮಂತಿಪ್ಪೊಡು, ಪುಣ್ಯ ಅಂತಿಪ್ಪೊಡು. ಇಂಚನೆ ಮಾತ್ರ ದಿಪ್ಪುಂಡು ಇಂಕ ತಿಕ್ಕುಂಡು. ತಲಕಾವೇರಿ ಪೋಯಿ ಅನಿಕ್ಲೆ ತಲಕಾವೇರಿ ಇದು ತಲಕಾವೇರಿಗೆ ಬರೋದು ಬಂಡ ಭಾಗಮಂಡಲದ ಪಿರಾವತ ರೂಟುಡು ಈತ ಬತ್ತನಾಂಡ್ ಒಂಜೇ ರೂಟು ಓದ್ಲ ಟರ್ನ್ ದಾಲ ಇತ್ತಿ ತಲಕಾವೇರಿಗೆ ಪೋಪುನ ರೂಟ್ ತಿಕ್ಕುಂಡು. ಸೊ ಇತ್ತೆ ತಲಕಾವೇರಿಗೆ ಪೋವೊಂದುಲ್ಲ. ಅಲ್ಪ ಖಾಲಿ 8 kilometre. So guys, look at that location. What is this, bro? This is not Porto. This is place. Bro, the food up the bro. This is the place, bro. That's the fun per bro. What is this, bro? Psych ಉಂಡು ಗಾಯ್ಸ್. ಬಣ್ಣ ನಿಕ್ಲೆ ತೋಜಿ ಬಾಬೆ ಬಣ್ಣ ಬರ್ಸಾತ ತೋಜಿ ಬೇರೆ ಆಪುಜಿ. ಪೊಯ್ ತಲಕಾವೇರಿ ಬಾಯ್ಸ್. ಇತ್ತು ಬತ್ತನಾದ ಬತ್ತನಾದ ಬರ್ಸನ ಮೈಟ್ ಅಂತ ಗೊತ್ತಾಗುದು. ನನ್ನ ಪ್ರಕಾರ ಬರ್ಸತ್ತು ಮೈಟ್ ಮೂಲ ಮೈಟ್ ಜಾಸ್ತಿ ಬತ್ತಾಜಿ. ಒಂದು ಮಡಿಕೇರಿ ಬರ್ತಿರ್ಲಿಕ್ಕೆ ಇದ್ದ ಒಂದೇ ಒಂದು ದೊಂಬು ದಿಗ್ಗಿ ನನ್ನ ಕರಿಯಲ್ಲ ಕಾಟಾಕ ದೊಂಬು ಬಾ ಬೇಡ. So let's talk to ಸ್ವಲ್ಪ ಟಿಕೆಟ್ ಮಲ್ಪೊಡು. ಟಿಕೆಟ್ ಇತ್ತಿಲ್ಲ ನಾನು ಅಪ್ನಟ್ಟಿಗೆ ನಾಲ್ಕು ಇತ್ತು. ಸೊ ಬೈ ಬಾಯ್. ಅಲ್ಲುಂಡು ತಲಕಾವೇರಿ ಹೆವಿ ಬಸ್ ಉಂಟು ಗಾಯ್ಸ್. ಗಾಡಿ ಒಯ್ತೊಂದುಂಟು, ಗಾಡಿ ಒಯ್ತೊಂದುಂಟು. ತಲಕಾವೇರಿ, ತಲಕಾವೇರಿ. ಆನಿಲ ಬರ್ಸ ಇತ್ತುಂಡು, ಇನಿಲ ಬರ್ಸ ಉಂಡು. ಓ ಶ್ಯಾ ವೆಹಿಕಲ್. ಗಾಯ್ಸ್, ಕ್ಯಾಮರಾನು ಅಂತ ಮುಲ್ಪಾರ್ದಕ್ಕ ಇటు ತೆರಿಚಿ. ಸೊ ಹೋಯ್ ಗಾಯ್ಸ್, ತಲಕಾವೇರಿ ಮುಲ್ಪಾರ್ದ ವೀಟದ ತೆರಿಚಿ ಜನ ಉಂಟಾದ. ಓ ಚಪ್ಪಲ್. ಬನ್ನಗ ನಮ್ಮ ಬರ್ಸ ಇತ್ತಂಡು, ಬಟ್ ಇತ್ತೆ ಇಜ್ಜಿ ಬರ್ಸ ಪೋಂಡು. ಬಟ್ ವ್ಯೂ ಮಾತ್ರ ಟಾಪ್ ಉಂಟು. ಉಲಾಯಿ ಕ್ಯಾಮರಾ ಯೂಸ್ ಅನ್ಪೆರೆ ಇಜ್ಜಿ, ಮೊಬೈಲ್ ಯೂಸ್ ಅನ್ಪೆರೆ ಇಜ್ಜಿ. ಅಂಡ ಕೆಲವು ಮಸ್ತ್ ಜನ ಯೂಸ್ ಅಂತ ಇತ್ತಿದ್ದು ಈಗ ಮಾಡಿ ಇದ್ದಾರೆ. ಬಸ್ ಐತೆ ಎಲ್ಲ ತೂಕಿದೆ ಅಂತ. ಬಟ್ ಆತ್ ಶೋಕುಡೆ ಇತ್ತೆ ಶೋಕು ಪ್ಯೂರ್ ಆತ್ ಉಗಮ ಆಪುನ ನಮ್ಮ ಕಾವೇರಿ ಎದುರು ಪೋಯಿನಂಚನೆ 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 ಫುಲ್ ಹಾಲ್ ಮಂತ್ ಪಾಡ್ಪೆರ್. ಅಂಚಿನ ದಾದ ಅಂಪುನೆ. ಇತ್ತೆ ಸೀದಾ ನಮ್ಮ ಮಡಿಕೇರಿಗೆ ಹೋಡಿತ್ತೆ. ಮಡಿಕೇರಿ ಹಿಡ್ದು ನಮಕ್ ಒಂದು ಗುಡ್ಡದ ಟಾಪ್. ಮಡಿಕೇರಿ ಹಿಡ್ದು ನಮ್ಮ ಗೋಲ್ಡನ್ ಟೆಂಪಲ್ಗೆ ಹೋಗ್ನೆ. ಕುಡ್ದ ಗಾಡಿ ಮಾಡಲ್ ಉಂಡ A21 ಉಂಡು. ಅದ್ರಾಗ ಪೋಯಿತ್ತೆ ಕಡೆ ವ್ಯೂ ತೋಜಿಪಂತೆ. ಬಸ್ ಇಜ್ಜಂಡ ತೋಜಿಪೋಲಿ ಮಾತ ಬಸ್ಸದ ಡಿಪೆಂಡ್ ಕೈವಾಡ ಗಾಡಿ ಮಾರ. ಹೋಯಿ ಯಾರ್ಲಿ ಮಾತಾಡ್ತಿದ್ದಾರೆ? ದೊಡ್ಡ ಆಯ್ತಾ? ಡೈಲಿ ಬೋದಾರ್ ಬಿಡೋಣ. ಅತ್ತಪ್ಪ ಏನಿದೆ ಮತ್ತೆ ಮತ್ತೆ ಬರ್ತಾನಲ್ಲ. ಹಾಂ. ಇದು ಒಂದೆರಡು ನಮ್ಗೆ ತಿರ್ಪು. ಹಾಂ, ಇರೇಗ ಎಂದು ದೇವಸ್ಥಾನ ಕೊರ್ಪುನೇನ ಒಂದು ಅಮೌಂಟ್ ಒಂದು ದೇವಸ್ಥಾನ ಕೊರ್ಪುನ ಇರೇತು ವರ್ಷ ಏತೆ. ಸುಮಾರು ಪೂರ ಕಂಟಿನ್ಯೂ. ಬಸ್ ಆತಿ ಮೂಲು ಬಸ್ ಬಾ ಬರೋದು ಇಪ್ಪುನ. ಒಂಬತ್ತು ತಿಂಗಳ ಬರ್ಸಾನೆ ಕಡೆ. ಹಾಂ ಹಾಂ, ಲಾಸ್ಟ್ ಇನಿ ಸಂಪಾಜೆಟ್ ದೊಂಬುದು ಇನಿ. ಸಂಪೋಜ ಇರ್ತಾರ. ಆಯ್ತನೆ ಬರ್ತೇನೆ ಬರವಾ. ಓ ನಮಗೂ ಮೂಲು ತುಳು ತಪ್ಪು ದಿಕ್ಕನಲ್ಲ, ಖುಷಿ ಆಗ್ತದೆ ಮರ ಬಾ. ಇಂಥ ತಿರ್ಕೊಂಡು ಕಮ್ಮಿ ಹಾಕೋದು. ಹಾಂ, ತಿರ್ತು ಇತ್ತೆ ಇತ್ತೆ ಬರ್ತಾ ಇತ್ತು ತಮ್ಮಳು. ಹಾಂ. ಪಕ್ಕದಿಂದ ಪಕ್ಕನೆಲ್ಲ ಕುಡಿಯೋದು. ಹಾಂ, ಮೈಂದ ಅದ ಎತ್ತರ ಅದ ಬರ್ಬಾ. ವಾ ತಿಂಗಳು ಒರ್ಮ ತಿಂಗಳು ಓಲು ಬರ್ತಾನಿಗೆ ಹೊರಿಡ ಎಂಚ ಎಪ್ಪೇರು ಮಾರ ಮೂಜಿ ತಿಂಗಳು ನಮ್ಮ ಅಂದುದು ಇನ್ನ ಬೇಕಾ ಎಂಚಿನ ನನ್ನ ಪನ್ಪೆರೆ ಎನ್ನ ಪನ್ನ ಪನ್ಪೆ ತೂಕ ನಾನು ಉಳೈದ ಅಂದು ಪಾಡ್ಪೆ ಬೇಕಾದ್ರೆ ಪನ್ನ ಬೇಕಾನೆ ಆತ್ ಪ್ಯೂರ್ ಮಾರ ಈನು ಮಾತ್ರ ಆಲ್ ಮಂತ್ ಮಾಡ್ತೇವೆ ಜಾಬ ಒದ್ದೆ ನೀರು ಆತೆ ಪ್ಯೂರ್ ಉಂಡು ನಿಕ್ಲೆಗ್ ಅಂಚನೆ ಪರೋಲಿಲ್ಲ ಮೈನು ಊರ್ದಾಕ್ಲೆ ಊರ್ದಾಕ್ಲತ್ತು ಅಂಚಿ ಮೊಯ್ದಿಕ ನಮ್ಮ ಒಂದು ತಮಿಳ್ನಾಡಿಗೆ ಹೋಗ್ಬೋದು ನಮ್ಮ ಏತ್ ಮಲ್ಲ ಮನಸ್ಸು ಬಂದ ಕರ್ನಾಟಕ ಕರ್ನಾಟಕ ಆಗ್ಲೇನ Karnataka whatever all are Karnataka so ಬೇದಾಕ್ಲೆಗ್ಲ ನೀರು ಬರ್ಬ ಆಂಡ ಬಾಕಿದಾಕ್ಲೆಗ್ ಸರ್ದಿ ಐನ ಹಾಲ್ ಮನ್ಪುಡು ಮಾತ ಐಕ್ ಬೇತೆ ಬೇತೆ ಬೇರೆ ಒಂದು ಕಂಪಿನಿ ಮಾತ ಬರ್ತದೆ ಇತ್ತಿನ ಮಾತ ಅದೇನಾತ ಬಿಡ್ತಾನೆ ಕೆಲವು ಕೆಲವು ಇಲ್ಲ ನಮ್ಮಲ್ಲ ನೇತ ಇದ್ದಲ್ಪಲ ಅದರ ಈಗ ಕಮ್ಮಿ ಆಗ್ತದೆ ಎಂಬುದು ಆಯಿತು. ನಮ್ಮ ಮಡಿಕೇರಿಗೆ ಬೋಡು ಇದ ನಲ್ವತ್ತ ಐನು Guys, look at that. Guys, ಎಂಚಿನ ನೇಚರ್ ಬಂದ ನೇಚರ್ ಬಂದ ಕೂರ್ಗು ಟಾಪು ಎಂತ ಶೀತಲ ಸ್ಟಾರ್ಟ್ ಆಂಡ್ ಕೂರ್ಗು ಗತಿಗೆ ಕೂರ್ಗು ದಾದ ಕೊಟ್ಟು ಬಂದ ಇಂಕು ಶೀತ ಕೋಡು ಬಟ್ ಇಂಚಿನ ನೇಚರ್ ದೀಕನೆ ಕೂರ್ಗು ತರ ಬೇಟ ಊರ್ಲ ಇಂಚ ಸತ್ಯ ಅಣ್ಣೇ ಅಣ್ಣೇ ನಮಸ್ತೆ ಎದುರಾಗ okay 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 ಭಾಗಮಂಡಲ 3 kilometre. ಬಲ 5 ಕಿಲೋಮೀಟ್ರ್ ಭತ್ತ 5 ಕಿಲೋಮೀಟ್ರ್ ಭತ್ತ ಅಂತ ಗೊತ್ತಾಗ್ತದೆ, ಜಾಸ್ತಿ ಭತ್ತ ಅಂತ ಗೊತ್ತಾಗ್ತದೆ. ಭತ್ತ ರಾಧೆ ಕೃಷ್ಣ ಬೇಗ ಬಾರೋ ನೀ ಬಾರಿ ಬಾಡುತ್ತಾ ಹಾಡುತ್ತಾ ನಿತ್ಯಂತ ವಾತಾವರಣ ತಗೋದು ಜಾಸ್ತಿ ಸಂಗಮ ಬಾಯ್ ಸಂಗಮ ಏನು ಸಂಗಮದ like views long view ಎಲ್ಲ ತೋಜಿస్తారు ಯಾನಿಕ್ಲೆ ತೋಜಿಬೋದು. ಚಾಯ್ಸ್ ಒಂಜಿ ನೀರು ಅಲ್ಪರ್ದ ಉಪ್ಪುನೆ ಒಂಜಿ ನೀರು ಅಲ್ಪರ್ದ ಉಪ್ಪುನೆ ಸೊ ಮೂಲು ಸಂಗಮ ಆಪುನೆ ಅವು ತಲಪಾಯಿರ ತಲಪಾಯಿ ನೀರು ಹೋಗುವ ಇಂಚ ಏರ್ಲ ತೋಜಿ ತೋಜಿ ಪದಿಪ್ಪಾಯಿರಿ ಈತ್ನೇಟ ಯೂಟ್ಯೂಬ್ ಕತ್ತು ಇತ್ತುಲ ಇಂಚ ತೋಜಿ ಪದಿಪ್ಪಾಯಿರಿ ಅವು ನಮ್ಮ retro smile channel ಮಾತ್ರ. ಸೊ ಪಿದರ್ಗ ಅಂಟಿ, ಇದು ಯಾವುದೆಲ್ಲ ನದಿ ಸಂಗಮ ಆಗೋದು? ಇದು ನದಿ ಯಾವುದೆಲ್ಲ ಸಂಗಮ ಆಗೋದು? ಸಂಗಮ ಆಗೋದು ಯಾವುದೆಲ್ಲ ನದಿ? ಕಾವೇರಿ ಕಣ್ಣಿಗೆ ಸುಜ್ಜೋತಿ. ಕಾವೇರಿ ಕಣ್ಣಿಗೆ. Thank you. Oh bye. Kaveri ಅನ್ನಕ್ಕೆ ಇದು ಮೋದಿನಿ ಸುಧಾ ಮೂಲ ಸಂಗಮ ಆಪುನ ಅವು ಅದು ಕಾವೇರಿ ಅದೇ ಎದುರು ಹೋಗ್ತದೆ. Madikeri 33 kilometre. Deton, deton. Ang kain natin. Taas, bar pila ka man play.